ಹಾಯ್ ಹಲೋ ನಮಸ್ಕಾರ ಮತ್ತೆ ರೇಂಜಲ್ಲ ಯಾವತ್ತು ಸಖತ್ತಾದಿಲ್ಲ ನಿಖಲು ಸಖತ್ತಾದ ಉಪ್ಪರ್ ಬಂದೆ ಅಂದೆ ಪಂಡ ವೀಡಿಯೋ ಮಲ್ಪಂದೆ ವೀಡಿಯೋ ಪಂಡ ಡಿಲೇ ಆವೊಂದುಂಡು ದೇಪನ್ನಾಗ ಲಾಸ್ಟ್ ವೀಕ್ ಕಂಟಿನ್ಯೂಸ್ ವೀಡಿಯೋಗು ಕಂಟೆಂಟ್ ಎತ್ತುಂಡು ಬಟ್ ಇತ್ತೇನ ಬನ್ನಗಂತೆ ಬಿಸಿ ಇಲ್ಲ ಅಂಚ ಅದು ವೀಡಿಯೋ ಮಲ್ಪರೆ ಆವೊಂದಿಜ್ಜಿ ಬಿಸಿ ಬನ್ನ ಬಿಗ್ ಬಿಲಿಯನ್ ಡೇ ಬತ್ತ ಬತ್ತಂಡು ಸೊ ಒಂತ ಬಿಸಿ ಇತ್ತೆ ಬಿಗ್ ಬಿಲಿಯನ್ ಡೇ ಎಂದು ಲತ್ತು ಬೇಕಾದಲ್ಲ ಅಂಚಿತ್ ನಮ್ಮಲ್ಲ ಕಂಟೆಂಟ್ ಲೈತಿಜ್ಜಿ ಓಕೆ ಈ ವಿಡಿಯೋ ಏನ ಬನ್ನಾಗ ಒಂಜಿ ಲಾಸ್ಟ್ ಒಂಜಿ ವಿಡಿಯೋ ಪಾಡ್ದಿತ್ತೆ ನೀವು ಲಾಸ್ಟ್ ಟೈಮ್ ಒಂಜಿ ವಿಡಿಯೋ ತೂದಿಪ್ಪಾರು ಮಲ್ಚಿಂಗ್ ಶೀಟ್ ಪಂಡ ಒಂದು ಶೀಟ್ ಬೇಸ್ಡ್ ಒಂದು ವಿಡಿಯೋ ಮಲ್ತಿತ್ತೆ ಒಂದು ಪಾರ್ದು ಪಂಡ ಏನು ಲಾಸ್ ಆಂಡ್ ಅವು ಆಂಡ್ ಒಂದಾಂಡ್ ಬಟ್ ಲಾಸ್ಟ್ ಒಂಜಿ ಬಂದಿತ್ತೆ ಪಂಡ ಇತ್ತೆ ಲಾಸ್ ಆಂಡಲ್ಲ ಐಟ್ ಪ್ರಾಫಿಟ್ ಲಾ ಒಂದು ಪಂಡ ನಮ್ಮ ಭೂಮಿಗೆ ಏನೋ ಕೊರಪ ಅವು ನಮಕ್ ರಿಟರ್ನ್ ತಿಕ್ಕೊಳೋದು ಪಂಡ ಕಾಸ್ಟ್ ಇದೆ ಮಲ್ಚಿಂಗ್ ಶೀಟ್ ಫುಲ್ಲು ಬೆಂಡದ ಗಿಡ ಮತ್ತ ಪೋದಿತ್ತಂಡು ಪಂಡ ಕುರಿದಿತ್ತಂಡು ಸೊ ಎನಿಗುಲು ಇತ್ತದು ಓಲಿ ಏನ ಬೆಂಡದ ಗಿಡ ಹಾಲಾದಿತ್ತಂಡ ಬಟ್ ಒಂಜಿ 100% ಬೈಜೆಂಕ್ ರಿಟರ್ನ್ 100 ಒಂಜಿ 50% ಅಂಡಲ್ಲ ಒಂಜಿ ಮಲ್ದಿನಕ್ಕೆ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಮಲ್ತದು ಪಂಡ ಖಾಲಿಂದು ಇಜ್ಜಿ ಮಲ್ದಿನಕ್ಕೆ ಒಂಜಿ ಏನನ ಒಂಜಿ ಆತನ್ ಪಂಡ ನನ್ನ ಎಕ್ಸ್ಪೆಕ್ಟೇಷನ್ 100 ಗಿಡ ಎತ್ತುಂಡ ಮೂಲ ಒಂಜಿ 20 to 25 ಗಿಡ ಮುಟ್ಟಂಡಲ್ಲ ಆತುಂಡು ಪಂಡ ಒಂದು ಮಾತ ಫುಲ್ಲು ಬಕ್ಕೊರ ಕುಡೋರ ನಡ್ತಿನ ಗಿಡಕ್ಕುಲು ಪಂಡ ಬಿತ್ತುಬಾರ್ದಿನ ಬಟ್ ಇತ್ತೆ ಸ್ಟಾರ್ಟ್ ಆತುಂಡು ಒಂದು ಊರ್ದ ಬೆಂಡೆ ಕಾರ್ಕಳ ಬಿಳಿ ಬೆಂಡೆ ಏನನ್ಪ ಮತ್ತು ಒಂಜಿ ಸೊ ಒಂದು ಅಗ್ರಿಕಲ್ಚರ್ ಬೇಸ್ಡ್ ಏರ್ ನಾಲೆಜ್ ಉಂಡು ಸಾರಿ ಏರಿಗೆ ಇಂಟ್ರೆಸ್ಟ್ ಉಂಡು ನಾಲೆಜ್ ಇತ್ತಿನಾಗಲಿಗೆ ಆಲ್ರೆಡಿ ಗೊತ್ತುಪ್ಪು ನೆತ್ತ ಬಗ್ಗೆ ಇಂಟ್ರೆಸ್ಟ್ ಇತ್ತಿನಾಗಲಿಗೆ ಏನು ಪನ್ಪುನು ಒಂಜಿ ಪಂಡ್ರೆಗೋಸ್ಕರ ಒಂಜಿ ವಿಡಿಯೋ ಮಾಡ್ತೀನಿ ನಿಕುಲು ಪಂಡತೆ ಫಸ್ಟ್ಗೆ ಏನ ಪಂಡ ಒಂಜೇ ದಿನ ಟು ಒಂಜೇ ವಾರಡು ನಮಕ್ ರಿಟರ್ನ್ ತಿಕ್ಕುಜಿ ನಮ್ಮ ಒಂದಕ್ಕೆ ಫುಲ್ ಹಾರ್ಡ್ ವರ್ಕ್ ಮಲ್ಪೊಡು ಹಾರ್ಡ್ ವರ್ಕ್ ಪಂಡ ಒಂದಕ್ಕೆ ದಲ್ಲಿ ಜಾಸ್ತಿ ಒಂದಕ್ಕೆ ಜಾಸ್ತಿ ಆಗ್ತದೆ ನೀವು ಅಂತ ಜಾಸ್ತಿ ಬಂಗ ಬೈದೆ ದೇವಣ್ಣೊಂದು ಪಡೀಲ್ ಬಿಡ್ತೀನಿ ಕಂಡ ಅಂಚ ಅದು ಮುಲ್ಪ ಒಂಚೂರು ಗರ್ತದ ಬತ್ತದ ಮತ್ತು ಸುಮಾರು ವರ್ಕ್ ಮಲ್ದೆ ಅಂಡ್ ವರ್ಕ್ ಮಲ್ದಿನಕ್ ನಮ್ಮನ ಎಕ್ಸ್ಪೆಕ್ಟೇಷನ್ದ ಅತ್ ತಿಕ್ಕಿಜಿಂದಲ್ಲ ಮಲ್ದಿನಕ್ಕೆ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಆಪುನ ಆತ ನಮಕ್ ತೆಕ್ಕೊಂಡು ಬಂದ್ರೆ ಒಂಜಿ ಮಲ್ಲ ಎಕ್ಸಾಂಪಲ್ ತೂವಲಿ ಮುಲ್ಲ ತೂವಲಿ ಮಲ್ಲ ಮಲ್ಲ ಬೆಂಡೆ ಆತನು ಮಾತ್ರ ನೀವು ಲಾಸ್ಟ್ ವೀಡಿಯೋ ತೂದು ಪುನಗ ಒಂಜಿ ಅವರೇಜ್ ಜನಕುಲು ಎನ್ನ ತುಪ್ಪರು ಪಂಡ ಇತ್ತು ಇಲ್ಲ ಆವಂದೊಂದು ನಿಕುಲುಂದತ್ತೆ ಯಾಲ ಎನ್ನು ರೀತಿಜಿ ಬಟ್ ಏನ ಯಾವರ ಬುರ್ದುತ್ತೆ ಫುಲ್ಲು ಉಪ್ಪಾಡು ಖಾಲಿ ಇತ್ತಿನಾತೇನು ಮಾತ್ರ ಅಂತ ಲೈಕ್ ಮಲ್ಪಕಂದು ಬಕ್ಕ ಅಂತ ಗಿಡಕ್ಕುಲು ತನ್ನತ್ತಿಗೆ ಆಟೋಮೆಟಿಕ್ ಅದು ಗ್ರೋ ಅನ್ನಗಂತೆ ಮನಸ್ಸಾಂಡು ಬುರ್ಚಿ ಅಂತ ಲೈಕ್ ಮಲ್ಪಕಂದು ಫುಲ್ಲು ಮತ್ತು ದೇತದ ಮುದಲ್ ಬಾಡಿಯೆ ಸೊ ಒಂದು ವೀಡಿಯೋದ ಕುಡಂಜಿ ಓಕೆ ಒಂದು ವೀಡಿಯೋದ ಕುಡಂಜಿ ಏನಪ್ಪ ಅನ್ನಗ ಮಲ್ಚಿಂಗ್ ಶೀಟ್ ಪಾಂಡ ಏನ ಲಾಭ ಮಲ್ಚಿಂಗ್ ಶೀಟ್ ಪಾಡ್ಜಿಂದ ಏನ ಲಾಸ್ ಒಂದು ಪನ್ಪುಂಡ ಮಲ್ಚಿಂಗ್ ಶೀಟ್ ಪಾಡನ್ನ ಮುಲ್ತು ಓಲಿ ಬೆಂಡದ ಗಿಡಕುಲು ಒಂದು ಮಲ್ಚಿಂಗ್ ಶೀಟ್ದ ಗಿಡಕುಲು ಫುಲ್ಲು ಪಂಡ ಆ್ಯಕ್ಟಿವ್ ಆದುಂಡು ಆ್ಯಕ್ಟಿವ್ ಪಂಡಗ ಒಂದೆಕ್ಕಲ ಓಲ ಈ ಗಿಡಕ್ಕುಲ ಡಿಫರೆನ್ಸ್ ತೂವಲಿ ಸೇಮ್ ಡೇ ನಮ್ಮ ಬಿತ್ತುಬಾರ್ದಿನಂಡಲ್ಲ ಒಂದು ಗಿಡಕ್ಕುಲು ಮಲಮಲ್ಲ ಆತ ನೆಟ್ ಶೀಟೆಡ್ ಕೊಡ್ಡಿನ ಗಿಡಕ್ಕುಲು ಒಂದು ಕಿನ ಕಿಂಜ ಆತನು ಬೊಕ್ಕ ಒಂದೆತ್ತ ಬೆಂಡೆದ ಸೈಜುಗ್ಲ ಓಕೆ ಫೋಕಸ್ ಒಂದು ನೋ ಪ್ರಾಬ್ಲಮ್ ಓಲ ಐತ ಬೆಂಡೆದ ಸೈಜುಗ್ಲ ಒಂದು ಚುಚೂರು ಡಿಫರೆನ್ಸ್ ಉಂಡು ಕೆಲವೊಂಜಿ ಕಡೆಟ್ ಬೊಕ್ಕ ಒಂದು ಗಿಡಟ್ಟು ಏನ ಬೆಂಡೆ ಹಾಕೊಂಡು ಒಂದೆತ್ತ ಪ್ರೊಡಕ್ಷನ್ ಅಂತ ಜಾಸ್ತಿ ಕಂಪೇರ್ ಮಲ್ತುಂಡಾಯ್ಕ್ ಓಕೆ ನೆಕ್ ಮೇಯ್ನ್ ರೀಸನ್ ಏನಪ್ಪ ಅನ್ನಗ ಮೂಲು ಪಜಿರ್ ಮತಪ್ಪನ್ ಕಂಡುಡು ಪಂಡ ಡೈರೆಕ್ಟ್ ನಾವು ಏನ ಮಲ್ಪ ನೆಕ್ಸ್ಟ್ ಪಜಿರ್ ಬರ್ಪುನ ಸುತ್ತ ತೂವಲ್ ನಿಕುಲು ಫುಲ್ ದೆತ್ತಿತ್ತೆ ಕೂಡ ಪಜಿರ್ ಬರ ಸ್ಟಾರ್ಟ್ ಆತನು ಅಂಚಾದ ನೆಕಲೆ ಬೋಡ ಏನ ಪ್ರೋಟೀನ್ ಕಂಟೆಂಟ್ ಲೇನು ಐಕುಲ್ ಜಾಸ್ತಿ ದೆತನುವ ಬಟ್ ಒಂದೆಟ್ ಅಂಚಾತ ನಾವು ಶೀಟ್ ಪಾಡಿನೆಟ್ಟೋಸ್ಕರ ಮೂಲು ಪಜೀರ್ ಬೈದುಂಡು ಬಟ್ ಒಂದೆತ್ತ ಅಡಿಟ್ ಪಜೀರ್ ಇಜ್ಜಿ ಪಂಡ ಐಕಾಲ್ನ ರೂಟ್ ಏನುಂಡು ಬೇರು ಪನ್ಪ ಅವು ಕರೆಕ್ಟ್ ಏತ್ ಪ್ರೋಟೀನ್ ಕಂಟೆಂಟ್ ನಮ್ಮ ಪಾರ್ದ ಅವು ಐಕೆ ತೇತುಂಡು ಅಂಡ್ ಐಟ್ ಒಂಜಿ ಡಿಸ್ಅಡ್ವಾಂಟೇಜ್ ಎಲ್ಲ ಉಂಡು ಏನ ಒಂದು ಅವೇನ ತೋಪವೆ ಮಲ್ಚಿಂಗ್ ಶೀಟ್ಗಳ ಒಂದೆಕ್ಲ ಕೆಲವೊಂಜಿ ಒಂದೆಕ್ ಪಾಡ್ನೆ ಗೊಬ್ಬರ ಮತ್ತು ಜಾಸ್ತಿ ಅಂಡ್ ಇಂಚಾಪ ಒಂದು ಪೀರ ತೂವಲಿ ಒಂದೆತ್ತ ಹಿರೇ ತೂವಲಿ ಏತ್ ದಪ್ಪ ಆತನೊಂದು ಈತ್ ದಪ್ಪ ಅಂಡ ಐತ ಅರ್ಥ ಐಕ್ ಪಾಡ್ನೆ ಗೊಬ್ಬರ ಜಾಸ್ತಿ ಆತುಂಡು ಪಂಡ ಐಟ್ ಪ್ರೊಡಕ್ಷನ್ ಆಪುಜಿನ್ ಮೂಲು ತೂವಲ್ ನಿಕುಲ್ ಫುಲ್ಲು ಓಕೆ ಸಾರಿ ಬರೊಂದಿಜ್ಜಿ ಕರೆಕ್ಟ್ ಮಲ್ಲಜ್ಜಿ ಪಂಡ ಇಂಚ ಮತ್ತಪ್ಪುನ ಐಟ್ ಯಾನೊಂದು ಸತ್ಯ ಬನ್ನಡ ನಾಲೆಜ್ ಪರ್ಪಸ್ಗೋಸ್ಕರನೇ ಬಂದಿನಿ ಪಂಡ ಹೆಂಗೊಂತ ನಾಲೆಜ್ ತಿಕ್ಕುನೊಂದು ಅಗ್ರಿಕಲ್ಚರ್ ಪಂಡ ಅಂಚೆನೆ ಅವು ಪಂಡ ನಿಕುಲು ಎಕ್ಸ್ಪೆಕ್ಟೇಷನ್ ಮಲ್ದಿನ ತಿಕ್ಕುಜಿ ಕೆಲವರ ₹1 ಬಾರ್ದ ಐಟ್ ₹100 ಎಲ್ಲ ಬರು ಬೊಕ್ಕ ದಾಲ ಪಾಡನೆಲ್ಲ ಐಟ್ ಕಾಸು ಬರ್ಪುಂಡು ಇಜಿಂದ ಪಂಡ ಕಾಸು ನಮ್ಮ ಏನ ಪಾಡುವ ಅವು ರಿಟರ್ನ್ ತಿಕ್ಕೊಂಡು ಮಲ್ಪುನತ್ತು ಒಂದೊಂದು ಜಸ್ಟ್ ಎಜುಕೇಷನ್ ಪರ್ಪಸ್ಗೋಸ್ಕರ ಮಲ್ಪುನ್ ಅವು ಅಂಚ ಬೊಕ್ಕ ಐಟ್ಲತೆ ಶೀಟೆಡ್ ಪಾಡ್ದೆ ಏನ ಅವು ಫುಲ್ಲು ಹಾಲಾದಿತ್ತುಂಡು ಬೆಂಡೆ ಐಕೋಸ್ಕರ ಒಂಚೂರು
ಡಿಫರೆಂಟ್ ಅದು ಥಿಂಕ್ ಮಲ್ತದು ಪಂಡ ಇಟ್ಟಿತ್ತೆ ಏನು ಜಾಸ್ತಿ ಏನು ಗೊಬ್ಬರ ಮತ್ತು ಫಿಕ್ಸ್ ಫಸ್ಟಿಗೆ ಪಾರ್ದಿತ್ತೆ ಅಂಚದ ಒಂಚೂರು ಅವಲೆ ಪುಂಡ ವೇಸ್ಟ್ ಆಪುಂಡ ಅದಕ್ಕೋಸ್ಕರ ಏನು ಮಲ್ಪಕಂದ ಎಣ್ಣೆ ಬೊಕ ಕೆರೆಂಗದ ಬೂರಿತ್ತು ಕಂತದ ನಡ್ದು ಬಿಡಿಯೆ ನಿಗಲ್ ತೂವಲಿ ಕೆರೆಂಗದ ಒಂದು ಬೂರು ಮುನಿ ಮನ್ನಡ್ ನಡ್ತಂಡಲ್ಲ ಈ ನಮ್ನೆ ಆತಂದು ಬೂರ್ ಲಾಯಕ ಸೊರ್ಕುದುಂಡು ಅಟ್ ಕೆರೆಂಗ ಆಪುಂಡ ಇಜ್ಜ ಗೊತ್ತಿಜ್ಜಿ ಅವೆಲ್ಲ ವಿಡಿಯೋ ಮಲ್ತು ಪಾಡುವೆ ಕೆರೆಂಗ್ ಗರ್ಪನ ಟೈಮ್ ಒಂದಿತ್ತು ಜಾಸ್ತಿ ಟೈಮ್ ಆತಿಜ್ಜಿ ಜಸ್ಟ್ 2.5 month ಬೂರು ಒಂದು ಆ ಈತು ಗ್ರೋ ಆವಲಿ ಅವರ ಬಲ್ಲಿ ಅವಲ ಸಮಕಟ್ಟು ಗೊತ್ತಿಜ್ಜಿ ಒಟ್ಟಾರೆ ಮಲ್ತೊಂದು ಪೋಪುನ್ ಆ ಪಂಡ ಅಪ್ಡೇಟ್ ಆವನ್ ಪೋಯಿನಕ್ಕೆ ತಕ್ಕ ನಮಕ್ ನಾಲೆಜ್ ತಿಕ್ಕೊನ್ ಓಕೆ ಒಂದೊಂಜಿ ವಿಡಿಯೋ ಇಷ್ಟ ಆದ ಪುಂದೆನ್ವೆ ಹೆಲ್ಪ್ಫುಲ್ ಒಂದಿಲ್ಲ ಎನ್ವೆ ಪಂಡ ಏರ್ ಅಗ್ರಿಕಲ್ಚರ್ ಮಲ್ಪೊಡೊಂದು ಪ್ಲಾನ್ ಪಾಡ್ದಾರ ಇದನ್ನ ಪಂಡ ಮಲ್ಲ ಮಟ್ಟಡೆ ಮಲ್ಪೊಡೊಂದು ಇಜ್ಜಿ ಅಗ್ರಿಕಲ್ಚರ್ ಮಲ್ಪ ಮಾಸಿತ್ತಂಡ ಇಲ್ಲಡ್ಲ ಮಲ್ಪೊಲಿ ಇಲ್ಲದ ಜಾಲಡ್ಲ ಮಲ್ಪೊಲಿ ನಾಲ್ ಪೊಟ್ಟದಿ ದೈಟ್ಲ ಮಲ್ಪೊಲಿ ಎಂಚಲ ಮಲ್ಪೊಲಿ ಸೊ ಒಂದು ನಿಕಲೆಗೋಸ್ಕರ ಒಂಜಿ ಯೂಸ್ ಆಫ್ ಪನ್ಪಿನ ಒಂಜಿ ಉದ್ದೇಶಗೋಸ್ಕರ ಮಲ್ದಿನಿ ವಿಡಿಯೋ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ ಇಷ್ಟ ಆಯ್ತು ಡಿಸ್ಲೈಕ್ ಮಲ್ಪ್ಲೆ ಏನು ಬೇಡ ಮಲ್ಪ್ಲೆ ವಿಡಿಯೋ ತಿನ್ನಕ್ಕೆ ಥ್ಯಾಂಕ್ಸ್ ಪಂಡ ವಿಡಿಯೋ ಅಪ್ಲೋಡ್ ಮಲ್ಪ ಒಂತೆ ಡಿಲೇ ಅವರೆ ಅವು ಬಟ್ ಒಂಚೂರು ಪಂಡಂಜಿ ಲೆವೆಲ್ ಪಂಡ ಅಂಚತ್ತು ಪಂಡ ಎನ್ನ ಒಂಜಿ ಕೆಲವು ಮತ್ತು ವರ್ಕ್ ಉಂಡು ಮತ್ತು ಕ್ಲಿಯರ್ ಆಗಿ ಬಕ್ಕ ಕಂಟಿನ್ಯೂಸ್ ಇಜಿಂದ ಒಂಜಿ ವೀಕ್ಲಿ 2 ವಿಡಿಯೋ ಪಾಡ್ರೆ ಟ್ರೈ ಮಲ್ಪೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಸಿ ಯು ನೆಕ್ಸ್ಟ್ ವಿಡಿಯೋ ಬಾಯ್ ಬಾಯ್ ಓಕೆ ಪಂಡ ತೂವಲಿ ಈತು ಬೆಂಡ ತಿಕ್ಕಂಡು ಅರ್ಧ kg ಇಜ್ಜಿ ಒಂಜಿ 1/4 kg ಹತ್ತಿಕೊಂಡು ಬಟ್ ತಿಕ್ಕಿನಾನೆ ನಸೀಬುಂದು ಎನ್ನೊಲಿ ಮೂಲೊಂಜಿ ಮಿಸ್ ಆತನ್ ತೂತುಜಿ ಒಲೊಂಜಿ ಉಂಡು ಓಕೆ ಯಾ ಮಲ್ಚಿಂಗ್ ಶೀಟ್ ಪನ್ನಾಗ ಕೊಡೊಂಜಿ ಪಂಡ್ರೆ ಮದತ್ತೆ ಮಲ್ಚಿಂಗ್ ಶೀಟ್ ಪಂಡ ಏನ ಕೊಡೊಂಜಿ ಯೂಸ್ ಪನ್ನಾಗ ನಮಕ್ ರಡಾಡ್ ಸಲ ಮುದೆಲ್ ಪಾಡ್ನ ಬೇಲೆಜ್ಜಿ ಅಲ್ತು ಬಕ್ಕ ಒಂದೆಕ್ಲೆ ಮಾತ್ರ ರಡಾಡ್ ಸಲ ಮುದೆಲ್ ಪಾಡೋಡು ಒಂತೆ ಮಲ್ಲನ ಕೊಡೋರ ಮುದೆಲ್ ಪಾಡೋಡು ಒಂದೆಕ್ಲೆಗ್ ಅವು ಮತ್ತ ಬೇಲೆಜ್ಜಿ ಕೊಡೊಂಜಿ ಏನ ಯೂಸ್ ಪನ್ನಾಗ ಪುರಿ ನೆಕ್ ತಾಗಿನ ಹತ್ತು ನೆಕ್ ತಾಗುಜಿ ಪಂದ್ ಪನ್ಪೇರು ಬಟ್ ಎಂಕ್ ಆತೊಂಜಿ ಗೊತ್ತಾಯ್ಜಿ ಅಂಡ ಇತ್ತೆ ರೀಸೆಂಟ್ ಅದು ಗಿಡಕುಲು ಮಲ್ಲ ಬಕ್ಕ ಗೊತ್ತಾಂಡು ಕೆಲವಕ್ಕೆ ಪುರಿ ತಾಗುದುಂಡು ಅಂಡ ಕಿಂಜ ಗಿಡಕ್ಕೆ ಏನ ಪುರಿ ತಾಗುಡು ಅವು ಉಂದೆಕ್ ಆತು ಪಕ್ಕ ತಾಗುಜಿ ಉಂದೆಕ್ಲೆಗ್ ರಪಕ್ಕ ಪುರಿ ತಾಗುದು ಗಿಡ ಕೆನ್ನಿಡೆ ಸೈಪೊನ್ ಸೊ ಅವೊಂಜಿ ಪಂಡ್ರೆ ನೆನೆಪೋದಿತ್ತನ್ ನನ್ನ ಒಂದೆತ್ತ ಒಂಜಿ ಪ್ರೊಡಕ್ಷನ್ ಪಂಡ ಎಸ್ ಸಮಯ ಉಪ್ಪು ಪನ್ನಾಗ ನನಂಜಿ 2 week ಉಪ್ಪು 2 to 3 week ಉಪ್ಪು ಬಟ್ 3 week ಏತ್ kg ಬರ್ಪುಂಗ್ ಗೊತ್ತಿಜ್ಜಿ ಅವು ಪಂಡ ನಮ್ಮ ಒಂದು ಕಂಟೆಂಟ್ ಪ್ರೊಡಕ್ಷನ್ ಜಾಸ್ತಿ ಆವಡಂಡ ಐಕ್ ಕೆಮಿಕಲ್ಸ್ ಪಂಡ ಮಾತ್ರ ಯಾನೊಂದು ಕಂಪ್ಲೀಟ್ ನ್ಯಾಚುರಲ್ ಅದು ಮಲ್ದಿನ ಪಂಡ ಒಂದೇನು ಫುಲ್ ಕಂಪ್ಲೀಟ್ ನ್ಯಾಚುರಲ್ ಅದು ಮಲ್ಪರ ಟ್ರೈ ಮಲ್ದೆ ಅಂಚ ಅದು ಜಾಸ್ತಿ ಪ್ರೊಡಕ್ಷನ್ ಆಪುಜಿ ಪಂಡ ಪ್ರೊಡಕ್ಷನ್ ಆಗಿನ ಮಲ್ಲಜ್ಜಿ ಹೆಲ್ದಿ ಅದು ಉಪ್ಪೊಲಿ ಸೊ ಈತ್ ಪಂಡ್ರೆ ಅಂಜಿತ್ತನ್ ತೂವಲಿ ಪಂಡ ಐತೆ ಒಂದು ಪಂಡ ನನ್ನಲ್ಲ ಬೆಂಡೆ ಸೈಜ್ ಬರ್ಪುಂಡು ಬಟ್ ಒಂದು ಎಂಕು ಓಕೆ ಈಟ್ ಸೈಜ್ ಒಂದು ಏನಕ್ಕಿಂಚ ಕಟದಿಂಬ ಬನ್ನಾಗ ಬರ್ಸ ಬತ್ತಿನ ನೀರು ಉಂತಾರೆ ಅಂದು ನೆಡ್ದು ದುಂಬು ನೀರು ಜಾಸ್ತಿ ಆಗುತ್ತಿತ್ತಾನು ಬಟ್ ಇತ್ತೆ ಈ ಟೈಮ್ ಬರ್ಸ ಕಮ್ಮಿ ಅಂಚಾದು ಒಂದು ಕಟಿನಿ